ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ತುಳುನಾಡು ಮಸ್ತ್ ಫೇಮಸ್ ಆಯ್ನ ರೆಸಿಪಿ ಕಡಲೆ ಬಜಿಲ್. ಇತ್ತೆ ನಮ್ಮ ಬಜಿಲ್ಗೆ ಮಸಾಲ ರೆಡಿ ಮಲ್ಪುಗ ಐಕಿ ಯಾನು 1/4 ಕಿಲೋ ಬಜಿಲ್ಗೆ ತಂದೆ. ಬೆಡಿಗೆ ಮುಂಚಿ ಕಡಲೆಬೇಳೆ, ಉರ್ದು, ಸಾಸಿಮಿ, ಮೆತ್ತೆ, ಜೀರಿಗೆ, ಕೊತ್ತಂಬರಿ, ಕರಿಬೇವು ಸೊಪ್ಪು ಒಂಜಿ ಬಾಣಲೆಗೆ ತನಕ ಚೂರು ಎಣ್ಣೆ ಬಾಡು ಮಸಾಲ ಬತ್ಪರೆ. ಕಡಲೆಬೇಳೆ 1 ಟೀ ಸ್ಪೂನು ಫ್ರೈ ಮಲ್ಪುಗ. ಉರ್ದು ಬಾಡ್ಗ 1 ಟೀ ಸ್ಪೂನು, ಮೆತ್ತೆ 1/4 ಟೀ ಸ್ಪೂನು ಫ್ರೈ ಮಲ್ಪುಗ ಲಾಯ್ಕ್ ಮಲ್ತದು. ಅಂಚನೆ ಕರಿಬೇವು ಬಾಡ್ಗ, ಸಾಸಿಮಿ 1/4 ಟೀ ಸ್ಪೂನು, ಕೊತ್ತಂಬರಿ 1 ಟೀ ಸ್ಪೂನು, ಜೀರಿಗೆ ಅರ್ಧ ಟೀ ಸ್ಪೂನು. ಅಂಚನೆ ಬೆಡಿಗೆ ಮುಂಚಿ ಯಾ ಮೂಜಿ ಬಾಡಿಯ ಖಾರ ಜಾಸ್ತಿ ಬಡುತ್ತಿಲ್ಲ, ಜಾಸ್ತಿ ಬಡಲಿ ಮುಂಚಿ ಫ್ರೈ ಆಂಡು ನಾನು ಮಿಕ್ಸಿ ಜಾರಿಗೆ ತೊನ್ಗ ಐಕ್ ಪಾಡ್ದು ಪೌಡ್ರ್ ಮಲ್ಪುಗ. ರೆಡಿ ಆಂಡು ಪೌಡ್ರ್. ಅಂಚನೆ ಇಂಚಿಡು ಬಜಿಲ್ ಮೊರೆ ಪರೆ ಬೆಲ್ಲ ಪೊಡಿ ಮಲ್ತಿತ್ತೆ. ಒಂದು 150 ಗ್ರಾಮ್ ಉಂಡು ಬೆಲ್ಲ. ಅರ್ಧ ಗಾಡಿ ತಾರಾಯ ಬಾಡ್ಗ ಪೇರಿದಿನ. ತಾರೆದೆಣ್ಣೆ 2 ಟೀ ಸ್ಪೂನು, 1/4 ಟೀ ಸ್ಪೂನ್ ಮಂಜಲು, ಉಪ್ಪು ರುಚಿಗೆ ತಕ್ಕ. ಅಂಚನೆ ಒಂದು ಪೌಡ್ರ್ ಮಲ್ತಿತ್ತಿನ ಪೌಡ್ರ್ ಬಾಡ್ಗ ಅಂತ 3 ಟೀ ಸ್ಪೂನ್ ಪಾಡುವೆ ಪೌಡ್ರು. ಕಮ್ಮಿ ಹಣ ಪಕ್ಕ ಪಾಡಲಿ. ಫಸ್ಟ್ ಒಂದೊಂದು ಮಸಾಲ ಮಿಕ್ಸ್ ಮಲ್ಪುಗ. ಫಸ್ಟಿಗೆ ಕೈಟೆ ಬೆಲ್ಲಲ ತಾರ ಎಲ್ಲ ನೀರು ಬಿಡೋಡು ಅಲ್ಲೇ ಮಿಕ್ಸ್ ಆಂಡು ಮಿಕ್ಸ್ ರೆಡಿ ಆಂಡು ನಾನು ಬಜ್ಜಿಲ್ ಒಂದಂತೆ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಆನ್ ಬತ್ತುಂಡು. ಫ್ರೆಂಡ್ಸ್ ತುಲೆ ರೆಡಿ ಆಂಡು ಬಜಿಲ್. ಅದು ಕೊಂಚ ಒಗ್ಗರಣೆ ಬಾಡ್ಗ ಅರ್ಧ ಟೀ ಸ್ಪೂನು ತಾರದೆಣ್ಣೆ ಬಾಡ್ಗ ಒಗ್ಗರಣೆಗೆ. ಸಾಸಿಮಿ ಪರ್ದು ಮುಂಚಿನ ತುಂಡು ಮಲ್ತು ಬಾಡ್ಗ, ಕರಿಬೇವು ಬಾಡ್ಗ, ರೆಡಿ ಆಂಡು ಒಗ್ಗರಣೆ. ರೆಡಿ ಬಜಿಲ್ ಬಾಡ್ಗನ ತುಲೆ ಬಜಿಲ್ ರೆಡಿ ಆಂಡು ಇಂಚಿಡು ಮಿಕ್ಸ್ ಮಲ್ಪುಗ ಒಗ್ಗರಣೆಗೆ. ಅಂಚನೆ ಇಂಚಿಡು ಕಡಲೆ ಮಲ್ಪುಗ. ಕಡಲೆದ ಮಸಾಲ ಒಂದು ಕಡಲೆ ಒಂಜಿ ಎಡಮ ಗಂಟೆ ನೆನೆದಿದ್ದು ಬೇಯ್ಪದಿತ್ತೆ. 1/4 ಕಿಲೋ ಕಡಲೆ ಉಂಡಿಟ್ಟು. ಟೊಮೆಟೊ ರಡ್ಡು, ನೀರುಳ್ಳಿ ರಡ್ಡು, ಕೊತ್ತಂಬರಿ ಪೌಡರ್ 1 ಟೀ ಸ್ಪೂನು, ಜೀರಿಗೆ ಪೊಡಿ 1 ಟೀ ಸ್ಪೂನು, ಮಂಜಲ್ದ ಪೊಡಿ, ಗರಂ ಮಸಾಲ 1 ಟೀ ಸ್ಪೂನು, ಮುಂಚಿದ ಪೊಡಿ 1 ಟೀ ಸ್ಪೂನು, ಬೆಳ್ಳುಳ್ಳಿ 5 ಗೆಸಲು ಗುದ್ದಿತ್ತೆ, ಸಾಸಿಮಿ, ಉರ್ದು ಕಾಯಿ ಮುಂಚಿ ಕಟ್ ಮಲ್ತಿತ್ತೆ, ಕೊತ್ತಂಬರಿ ಸೊಪ್ಪು ಒಂಜಿ ಬಾಣಲೆದಿಕ್ಕ ತಾರೆದೆಣ್ಣೆ ಬಡಗಕ್ಕೆ 2 ಟೀ ಸ್ಪೂನು, ಸಾಸಿಮಿ ಬಡಗ ಫಸ್ಟಿಗೆ ಫ್ರೈ ಒಂದು ಬನ್ನಾಗ
ಉರ್ದು ಪಾಡ್ಗ ಅಂಚನೆ ಬೆಳ್ಳುಳ್ಳಿ ಗುದ್ದಿತ್ತಿನ ಪಾಡ್ಗ ಪರ್ದು ಮುಂಚಿ ಪಾಡ್ಗ ಕಟ್ ಮಲ್ತದನ ಬೇರ್ ಸೊಪ್ಪು ಪಾಡ್ಗ ಬೆಳ್ಳುಳ್ಳಿದ ಬಜ್ಜಿ ಮೂರಿ ಪೋಡು ರೆಡಿ ಆಂಡ್ ನೀರುಳ್ಳಿ ಪಾಡ್ಗ ಕಟ್ ಮಲ್ತಿತ್ತಿನ ಅಂಚನೆ ಟೊಮೆಟೊಲ ಪಾಡ್ಗ ಫ್ರೈ ಮಲ್ಪಗ ಒಂದು ಲಾಯ್ಕ್ ಮಲ್ತದು ಉಪ್ಪು ಪಾಡ್ಗ ಒಂತೆ ಬೇಗ ಫ್ರೈ ಹಾಕೊಂಡು ಕಾಯಿ ಮುಂಚಿ ಕಟ್ ಮಲ್ತಿತ್ತಿನ ಕೊಂತೆ ಅರ್ಧ ಕಪ್ ನೀರು ಪಾಡ್ಗ ಮಸಾಲ ಪಾಡ್ಗ ಕೊತ್ತಂಬರಿ ಪೌಡ್ರು ಜೀರಿಗೆ ಪುಡಿ ಗರಂ ಮಸಾಲ ಮಂಜಲ್ದ ಪುಡಿ 1/4 ಟೀ ಸ್ಪೂನು ಮುಂಚಿದ ಪುಡಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ ಒಂದು ನೀರು ಪಾಡ್ಗ ಅರ್ಧ ಕಪ್ ದಾತು ಫ್ರೈ ಮಲ್ಪುಗ ಲಾಯ್ಕ್ ಮಲ್ತದೊಂದು ಮುಚ್ಚಲದಿದ್ದು ಒಂದು 5 ನಿಮಿಷ ಫ್ರೈ ಮಲ್ಪುಗ ಅದೇನು ಆಂಡ್ ರೆಡಿ ಆಂಡ್ 5 ನಿಮಿಷ ಅದು ಲಿಂಬುದ ರಸ ಪಾಡ್ಗ ಒಂಜಿ ಅರ್ಧ ಲಿಂಬು ಪಾಂಡೆ ಆಂಡ್ ಉಪ್ಪು ರುಚಿಗೆ ತಕ್ಕ ಮಿಕ್ಸ್ ಮಲ್ಪಲೆ ಲಾಯ್ಕ್ ಮಲ್ತದೆ ನಮ್ಮ ಕಡಲೆ ಪಾಡ್ಗನಕ್ಕೆ ಮಸಾಲ ಬೇಯ್ತುಂಡು ಬೇಯ್ಪಾದಿತ್ತಿನ ಕಡಲೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಅಂತೆ ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದು ಮಿಕ್ಸ್ ಆಂಡ್ ಘಮ ಘಮ ಪರಿಮಳ ಬರ್ಪುಂಡು ಅಂಚಿಡು ಬಜಿಲ್ ರೆಡಿ ಆಂಡ್ ಇಂಚಿಡು ಕಡಲೆ ರೆಡಿ ಆಂಡ್ ಒಟ್ಟಿಗೆ ಬಾರ್ದು ಕಡಲೆ ಬಜಿಲ್ ರೆಡಿ ಆಂಡ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗನಕ್ಕೆ ಕಡಲೆ ಬಜಿಲ್ ರೆಡಿ ಆಂಡ್ ಮಸ್ತ್ ಲಾಯ್ಕ್ ಆಪುಂಡು ಇಲ್ಲಡ ಟ್ರೈ ಮಲ್ತೂಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ಅನಿಕ್ಲೆಗೆ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.